ಹಾಯ್ ಮಾಂತಾಯಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎಣ್ಣ ರೆಸಿಪಿ ಕಾಡು ಕೋರಿತ ತೆತ್ತಿತ ಮಸಾಲ. ಪ್ರಿಯ ಬಂಧುಳೆ ನಿಕ್ಲು ನಾನಲ ಎಣ್ಣ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಅಂಟ ದಯಮಾಡ್ತ ಸಬ್ಸ್ಕ್ರೈಬ್ ಮಾಡ್ಪಳೆ ಎಂಕ್ ಸಪೋರ್ಟ್ ಕೊರಲೆ ಬಂಧುಳೆ. ಏನು ಪದ್ನೈನು ತೆತ್ತಿನ ಏನು ದೆತ್ತಂತೆ ಇಂದು ಬೇಯ್ಪೇರ ಬೋಡಾತು ತಪಾಲೆಟ್ ಏನಿಂದೇನು ಪಾಡವಂತುಳ್ಳೆ 4-5 ನಿಮಿಷ ಇಂದು ಪೊರ್ಲುಟೈ ಬೇಯ್ತಂಟ ಯಾವುಂಡು ತುಳೆ ಬಂದುಲೆ ಎಡ್ಡೆ ಬೇಯ್ತರು ಇಂದೇನು ಏನು ಇತ್ತೆ ಆಯ್ತಾ ಬೆಚ್ಚ ನೀರನ್ನು ದೆತ್ತದು ಇಂದಕ್ಕೇನು ಚೌಳಿ ನೀರನ್ನು ಏನು ಪಾಡೊಂತುಳ್ಳೆ ಚೌಳಿ ನೀರು ಪಾಡ್ನೆಡ್ತಾರ ಅವು ಎಂಕ್ಲೆಕ್ ತೊಲ್ಲೆರ ಮಸ್ತ್ ಸುಲಭ ಆಪುಂಡು. ಈ ತೆತ್ತಿ ಮಾರ್ಕೆಟ್ ಮಾತ ಇತ್ತೆ ಎಂಕ್ಲೆಗೆ ತಿಕ್ಕೊಂಡು ಮೂಜೆಡ್ತು 5 ರೂಪಾಯಿ ಇಂದೆತ್ತ ಕ್ರಾಯ ಉಪ್ಪುಂಡು ಬಂದುಲೆ ತುಳೆ ಇಂದೆನು ಏನು ಇತ್ತೆ ತೊಲ್ಲೊಂತುಳ್ಳೆ ಒಂಜಿ 10 ನಿಮಿಷ ನೀರಿಟ್ಟು ಚೌಳಿ ನೀರು ದಿಂಟಲ ಯಾವುಂಡು ತುಳೆ ಮಸ್ತ್ ಸುಲಭಟ್ ತೊಲ್ಲೆರ ಆಪುಂಡಿಂದು. ಇತ್ತೇನು 2 ಟೊಮೆಟೊ ಮೂಜಿ ಕಾಯಿ ಮುಂಚಿ ಅಂಚನೆ ಒಗ್ಗರಣೆ ಸೊಪ್ಪು ಎಲ್ಲೆ ಒಂಜಿ ತುಂಡು ಶುಂಠಿ ಮೂಜಿ ಮೀಡಿಯಮ್ ಸೈಜ್ ತ ನೀರುಳ್ಳಿ ಲವಂಗ 2 ಏಲಕ್ಕಿ ಎಲ್ಲೆ ತುಂಡು 2 ಚಕ್ಕೆ ಏನಿದೆ ತೊಂತ ರೆಡಿ ಮಾಡ್ತೆ ಮೂರ್ತು. ಮಸಾಲಾಕ್ಕೆ ಬೋಡಾತು ಅರ್ಧ ಸ್ಪೂನು ಮಂಜಳ ಪುಡಿ ಅರ್ಧ ಸ್ಪೂನು ಎಡ್ಡೆ ಮುಂಚಿ ಪುಡಿ 1 ಸ್ಪೂನು ಮುಂಚಿತ ಪುಡಿ 1 ಸ್ಪೂನು ಅಡಿಗೆ ಉಪ್ಪು ಅಂಚನೆ ಅರ್ಧ ಸ್ಪೂನು ಕೊತ್ತಂಬರಿ ಪುಡಿ ಅರ್ಧ ಸ್ಪೂನು ಗರಂ ಮಸಾಲೆ ಪುಡಿ ಏನು ತೊಂತು ಮಸಾಲೆಗೆ ಇಂದೆನೆ ರೆಡಿ ಮಾಡ್ತಂದುಳ್ಳೆ ಬಂದುಳ್ಳೆ ಇಂದೆನೆ ಇಂಚನೆ ಮಿಕ್ಸ್ ಮಾಡ್ತಂದುಳ್ಳೆ ನಿಕ್ಲೆನ ಇಷ್ಟ ಪ್ರಕಾರ ಇಂದೆನೆ ಓ ರೀತಿ ಬಂಟ್ಲ ಮಿಕ್ಸ್ ಮಾಡ್ಕೊಳ್ಳಿ ಬಂದುಲೆ ಪೊರ್ಲು ಮಿಕ್ಸ್ ಮಾಡ್ಕೊಳ್ಳಿ. ನಾನು ಹಿಂದೆ ಉಪ್ಪು ಪಾಡ್ನ ಅಗತ್ಯ ಹೆಚ್ಚಿ ಆಲ್ರೆಡಿ ಏನು ಉಪ್ಪು ಹಿಂದೆ ಟೈಮ್ ಮಿಕ್ಸ್ ಮಾಡ್ತೆ ತುಲೆ ಬಂದುಲೆ ಹಿಂದಕ್ಕೇನು 2 ಸ್ಪೂನ್ ತಾತು ಅಡುಗೆ ತ ಎಣ್ಣೆನೇ ಪಾಡೋಂತುಳ್ಳೆ ಅದಕ್ಕೇನು 1/4 ಸ್ಪೂನ್ ತಾತು ಸಾಸಿವೆ ಏನು ಪಾಡೋಂತುಳ್ಳೆ ಬಂದುಲೆ ಅದಕ್ಕೇನಿತ್ತೆ ದುಂಬೆ ತೆತ್ತಿ ದಿನ ಪಾಡೋಂತುಳ್ಳೆ ಅಂಚನೆ ಕಾಯಿ ಮುಂಚಿ ಅಂತೆ ಫ್ರೈ ಮಾಡ್ಕೊಳ್ಳೆ ಬಂದುಲೆ ಇತ್ತೇನಿಂದಕ್ಕೆ ಚಕ್ಕೆ ಲವಂಗ ಅಂಚನೆ ಏಲಕ್ಕಿ ಏನು ಪಾಡೋಂತುಳ್ಳೆ ತುಳೆ ಬಂದುಲೆ ಇಂದೆಲ್ಲ ಒಂತೆ ಫ್ರೈ ಆಗೋಡು ಕಟ್ ಮಾಡ್ತದೆ ನಂಚಿನ ಶುಂಠಿನೇನು ಪಾಡ್ತು ಪಿರ ಒಂತೆ ಫ್ರೈ ಮಾಡ್ತಂದುಳ್ಳೆ ಬಂದುಲೆ ಇತ್ತೆ ದುಂಬೆ ಕಟ್ ಮಾಡ್ತೀನಿ ನಂಚಿನ ನೀರುಳ್ಳಿನ ಏನು ಪಾಡ್ತು ಪೊರ್ಲು ಮಿಕ್ಸ್ ಮಾಡ್ತಂದುಳ್ಳೆ ತುಲೆ ಬಂದುಲೆ ನಸು ಕೆಂಪು ಬಣ್ಣಗ ಹಿಂದಕ್ಕೆ ಏನಿತ್ತೆ ಮೂರ್ತದಿ ನಂಚಿನ ಟೊಮೆಟೊನೇನು ಪಾಡೋಂತುಳ್ಳೆ ಹಿಂದೆಲ್ಲ ಪೊರ್ಲುಟೆ ಫ್ರೈ ಮಾಡ್ಬಿಡು ಬಂದುಲೆ ತುಲೆ ಪೊರ್ಲುಟೆ ಮಿಕ್ಸ್ ಆಂಡ್ ಏನು ಹಿಂದಕ್ಕೆ ಮಿಕ್ಸ್ ಮಾಡ್ತದೆ ನಂಚಿನ ಮಸಾಲೆ ಪುಡಿನೇನು ಪಾಡೋಂತುಳ್ಳೆ ಬಂದುಳ್ಳೆ ಇಂದೆನಂತೆ ಪೊರ್ಲುಟ್ಟೆ ಮಿಕ್ಸ್ ಮಾಡ್ತಂದುಳ್ಳೆ ತುಳೆ ಬಂದುಲೆ ಇಂಚನೆ ಪೊರ್ಲು ಮಸಾಲೆ ಮಿಕ್ಸ್ ಆವಡು ಹಿಂದಕ್ಕೆ ಏನಿತ್ತೆ 1/4 ಕಪ್ಪು ತಾತು ನೀರೇನು ಪಾಡೋಂತುಳ್ಳೆ ನಿಕ್ಲೆಕ್ ಅಗತ್ಯ ಇತ್ತು ನಾತು ನೀರು ಹಿಂದಕ್ಕೆ ನಿಕ್ಲೆಕ್ ಪಾಡೋಲಿ
मस्त तेल वांटा अवेटे टेस्ट पुजी बंधुले इते ऐन इंदक काल स्पून तात जीरिगे पाडोन तुल्ले इंदेनला पुर्लु मिक्स मानपुले बंधुले गैस मीडियम टू तीन पुर्लु मसाला बेनेट बुक्का तेत्तीन पाड़ते आरामट एल्ल स्पून मिक्स मानतन तुल्ले मल्ल स्पून दांट तेत्ती पुड़ी आपुंड बंधुले ई तेत्ती इंक्लेन आरोग्यक्ला मस्त एड्डे बंधुले तुले जस्ट मसाला मिक्स अंट यावुंड नमना काड़ता कोरिता तेत्तीता मसाला इत्ते रेडी आंड प्रिय बंधुले निक्लेक मांतरेक्ला धन्यवादालु नमस्कार बंधुले।